ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು ಮಾತೆರ್ಲ ಕುಸಿಟುಲ್ಲಾರು ಅಂದೆನ್ನುವೆ. ಯಾನ್ ಇನಿ ತೂಲೆ ನಮ್ಮ ಯಪ್ಪಲ ಅಡಿಗೆದ ರೂಮು ಬನ್ನಾಗ ನಿಕ್ಲೆ ಗೊತ್ತಾವು ಇಂಚಿನ ಆಂಡಲ ಒಂಜಿ ಇನ್ನಿಲ್ಲ ಒಂಜಿ ಕಜಿಪುದೊಟ್ಟಿಗೆ ಬೈದೆ. ಯಾನ್ ವೀಡಿಯೋ ಮಲ್ತೋದ್ನುಲ್ಲ. ಇನಿ ಒಂಜಿ ಕಜಿಪು ಮಲ್ಪುಗ, ಶೋಕುದ ಒಂಜಿ ಮಟನ್ ಕಜಿಪು ಮಲ್ಪುಗ, ಮಸ್ತ್ ಶೋಕ್ ಮಲ್ಪುಗ. ಐಕ್ ಇಂಚಿನ ಪೂರ ಸಾಂದು ಮಸಾಲಾಗ್ ಇಂಚಿನ ಪೂರ ಪಾಡೋಡು ಪಂಡುದು ಯಾನ್ ನೆಟ್ ತೋಜ್ಪಾವೆ ನಿಕ್ಲೆಗ್. ಅಂಚ ಪುನಾಗ ಮಸ್ತ್ ಸುಮಾರು ದಿನ ಆಂಡ್ ಮಟನ್ ಕಜಿಪು ಮಲ್ಪಂದೆ. ಒರ ಪಾಡ್ದೆ ಯಾನ್. ಐತಿತ್ತೆ ಸಬ್ಸ್ಕ್ರೈಬರ್ ಆಯಿನಕ್ಲೆಗ್ ಒಂಜಿ ಒಂಜಿ ನಿಕುಲು ಒಂಜಿ ಟ್ರೈ ಮಲ್ಪುಲೆ. ಇಂಚೆನೆ ಶೋಕ್ ಆಪುಂಡು, ಮಸ್ತ್ ಶೋಕ್ ಆಪುಂಡು. ಒಂಚೂರು ಸ್ಪೆಷಲ್ ಮಟನ್ದ ಕಜಿಪು. ಅಂಚ ತೂಲೆ, ದಾಲ ಪಿದಾರ್ದುಜಿ, ಇಲ್ಲಡೆ ಉಲ್ಲೆ. ದಾಲ ಅಂಚೇನೆ ಪಂಡ ಬೊಕ್ಕೊಂಜಿ ಯಾನೊಂಜಿ ನೆತ್ತ ಬೊಲೂದು ಮಸ್ತ್ ಬೊಲುದಾಪುನ ಒಂಜಿ ಅಂದು ಮಲ್ತದೆ ವೀಡಿಯೋ. ಅವು ಒಂಜಿ ಐಕ್ ಎಂಜಿನ ಪೂರ ಪಾಡ್ದೆ ಯಾನ್ ಪಂಡ ಸರಿ ಆಪುಜಿ, ನಿಕ್ಲು ತೂವೊಡು. ಮಸ್ತ್ ಬೊಲುದು ತೂಲೆ. ಐನ್ ಪಾಡ್ಯೊಕ್ಕಾನ್ ಪಂಡ ವಾರಗೊಂಜಿ ರಡ್ಡ್ ಸರ್ತಿ ಮಲ್ತೊಂದುಲ್ಲೆ. ಬೊಲುದಾತೆ ಮಸ್ತ್. ಆವು ಇನ್ನೊಂಜಿ ನಿಕ್ಲು ತೂಲೆ, ಗೊತ್ತಾಪುಂಡು. ಆಂಡ ನೆಟ್ ಐನ್ ಪನ್ಪುನು ಬೊಡ್ಚಿ, ಐನ್ ವೀಡಿಯೋ ಪಾಡ್ದೆ ನಿಕ್ಲೆ ತೂಲೆ. ನೆಟ್ ನಾವು ಮಟನ್ ಕಜಿಪು ಮಸಾಲ ಐಕ್ ಎಂಚಿನ ಪೂರ ಪಾಡೊಡು, ಟೇಸ್ಟಿ ಆಯಿನ ಕಜಿಪು ಮಸ್ತ್ ಸೋಕಾತುಂಡು. ಮಸ್ತ್ ಜನ ಕಡಪುರ್ಲೆ. ದಾಯೆ ಗೊತ್ತುಂಡು, ಇತ್ತೆ ಇತ್ತೆದ ಜೋಕ್ಲೆ ಪೂರ ಕಜಿಪು ಪೂರ ಮಲ್ಪರೆ ಗೊತ್ತುಜ್ಜಿ. ಅಂಚನೆ ತೂದಾಕ್ಲು ಒಂಜಿ ಅಕ್ಲ್ ಒಂಚೂರು ಟ್ರೈ ಮಲ್ಪಾಡು, ಮಸ್ತ್ ಶೇರ್ ಮಲ್ಪುಲೆ ಈ ವೀಡಿಯೋನು. ನಮ್ಮ ನನ್ನತ್ತೆ ಕಜಿಪು ಮಸಾಲ ಪಾಡ್ರೆ ರೆಡಿ ಮಲ್ಪುಗ ಬಲ್ಲೆ. ಮಟನ್ ಕನತ್ತದ ಕೋಡೆ ಕನತ್ತು ಫ್ರಿಜ್ ಹಿಡ್ದಿತ್ತೆ, ನೀರು ಪಾಡ್ದೆ. ಬುಡ್ರೆಗೆ ಒಂದಿಜ್ಜಿ ನನ್ನಲ್ಲ ನಮ್ಮನ ಪೂರ ಇತ್ತಂತಂತೆ ಬುಡ್ತುಂಡಲೆ. ತೋಲೆ, ಫ್ರಿಜ್ ಹಿಡ್ದಿತ್ತೇನು. ತಾರಾಯಿ ಏತ್ ಮಲ್ಲ ಬೋಡು, ದಾಯೆ ಪಂಡ ಯಾನ್ ಐಕ್ ದುಂಬೆ ತೋಜಿಪಾಯೆರ್ ನಿಕಲೆಗ್. ಪೆರದೈನ್ ಗೊತ್ತಾಪುಜಿ, ಒಂಜಿ ಕೆ ಜಿಗ್ ಈತೇ ಮಲ್ಲ ಗಡ್ಡಿ ತಾರಾಯಿ ಯಾವು. ನೆನ್ ಸೋಕ್ ಮಲ್ತ್ ಫ್ರೈ ಮಲ್ಪುಗ, ಈತ್ ಮಲ್ಲ ಯಾವು. ತೂಲೆ, ಕಾವಲಿಗ್ ಎಣ್ಣೆ ಪಾಡ್ದಿತ್ತೆ ಯಾನ್. ಮುಲು ಸನ್ಫ್ಲವರ್ ಎಣ್ಣೆ ಪಾಡೊಂದುಲ್ಲೆ, ತಾರೆದ ಎಣ್ಣೆ ಇಜ್ಜಿ ಕನೈದನ. ಅಂಚ ಸನ್ಫ್ಲವರ್ ಎಣ್ಣೆ, ಸನ್ಫ್ಲವರ್ ಎಣ್ಣೆಡ್ಲ ಶೋಕ್ ಆಪುಂಡು. ತೂಲೆ, ಈತ್ ಚಕ್ಕೆ ಚಕ್ಕೆ ಪಾಡೊಡೆ. ನೆಟ್ ತಿಕ್ಕುನ ಪೂರ ಪಾಡ್ಕ ನಮ, ಫ್ರೈ ಆವಡ್. ಒಟ್ಟಿಗೆ ಫ್ರೈ ಆಪುಂಡು. ತೂಲೆ, ನೆಟ್ ಒಂಜಿ ಕ ಒಂಜಿ ಫುಲ್ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ದೆತ್ತೊಂದೆ, ನೀರುಳ್ಳಿ ಒಂಜಿ ಕಂಡೆ, ಶುಂಠಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು. ಈತ್ ಕೊತ್ತಂಬರಿ ಸೊಪ್ಪು ದೆತ್ತೊಂದೆ. ನೆತ್ತ ನೆನ್ ಒಂಜಿ ಈತ್ ಕೊತ್ತಂಬರಿ ಸೊಪ್ಪುಡು ನೆಕ್ಕ್ ಒಂತೆ ಕೂಡ ಬೇವುರೆ ಪಾಡ್ರೆ ಉಂಡು. ಬೊಕ್ಕ ಪಾಡ್ಗ ದುಂಬು ನೀರುಳ್ಳಿ ಉಂದು ಫ್ರೈ ಒಂತೆ ಆವಡ್. ಮಾತ್ರೆ ಚಕ್ಕೆ ಪೂರ ಪಾಡೋಡೆ. ಅವು ದಾಯೆ ಗೊತ್ತುಂಡೆ, ಮಟನ್ದ ಕಜ್ಪು ಪಾಡೋಡು. ಕೋರಿಗೆ ಪೂರ ಎಣ್ಣೆಟ ಚಕ್ಕೆ ಅವು ದಾಲ ಪಾಡೊಡ್ಚಿ. ಮಟನ್ದ ಕಜ್ಪು ಹೆಚ್ಚಾದ್ ಅವು ಪಾಂಡನ ಟೇಸ್ಟ್ ಆಪುಂಡು, ಕಮ್ಮೆನಲ. ಬೊಕ್ಕ ಕೊತ್ತಂಬರಿ ಸೊಪ್ಪುಲ ಅಗತ್ಯ ಬೋಡು, ಐನ್ಲ ಫ್ರೈ ಮಲ್ಪೊಡು. ಮುಂದು ಬೇವ್ರೆ ಪಾಡ್ಗ. ತೂಲೆ, ಈತ್ ಬೇವ್ರೆ ಯಾವು. ಕಾಯ್ದನಾಗ ಮಸ್ತ್ ಕಮ್ಮೆನ ಬರ್ಪುಂಡು. ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪಾಡ್ದು. ಉಂದು ದುಂಬು ಕಾಯಾಡ್, ಅವು ಒಂಜಿ ಚೂರು ಕಾಯಿನ ಆಂಡ್. ತೂಲೆ, ಕಾಯಿಂಡ್. ಐರ್ದ್ ಬೊಕ್ಕ ಕೆಂಪಾವೊಂದು ನೀರುಳ್ಳಿ ಪೂರ. ನನ ಕೂಡ ನೆಟ್ ಕುಡ ಒಂತೆಂದು ಒಂಚೂರು ಕಾಯಿನಾಗ ಬೊಕ್ಕ ಅವು ಪೂರ ಕಾಯುಂಡು, ಫ್ರೈ ಆಪುಂಡು ಮಸ್ತ್. ಉಂದು ರೊಟ್ಟಿಗೆ ಫ್ರೈ ಆವಾಡು. ತೂಲೆ ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಪೂರ ಮಸ್ತ್ ಫ್ರೈ ಆಂಡ್. ನನ್ನ ಯಾವ ಒಂದು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಒಂಚೂರು ಪಜ್ಜಿ ಪಜ್ಜಿ ಪೋಡು ಚೂರು ಅವು ದಾಯವಾಂಡ. ಬೊಕ್ಕ ಐತ ನಮ್ಮ ಕೊದ್ದಿನಾಗ ಐತ ಒಂದು ಪೋಪುಂಡು, ಪಜ್ಜಿ ವಾಸನೆ ಪೋಪುಂಡು. ಒಂಚೂರು ಪಜ್ಜಿ ಚೂರು ಮಸ್ತ್ ಫ್ರೈ, ಮಸ್ತ್ ಫ್ರೈ ಆವೊಡೊಂದಿಜ್ಜಿ, ಚೂರು ಪಜ್ಜಿ ಪಜ್ಜಿ ಇಪ್ಪುನಾಗ ಚೂ ದೆತ್ತಂಡ ಅಂಚಂದು ಯಾವು. ನನ್ನ ತಾರಾಯಿನ್ ಒಂಚೂರು ಫ್ರೈ ಮಲ್ಪುಗ. ತಾರಾಯಿ ಫ್ರೈ ಆವೊಡು, ಸೋಕ್ ಫ್ರೈ ಆವೊಡು ತಾರಾಯಿ. ನೆನ್ನ ತೂಲೆ ಇತ್ತೆ ಸೋಕ್ ಫ್ರೈ ಆತುಂಡು ಪೂರ. ಒಂಚೂರು ಮಂಜಲ್ದ ಪೊಡಿ ಪಾಡೊಡು, ಜಿನ ತಾರಾಯಿ ಫ್ರೈ ಸೋಕು ಆಪುಜಿ, ಚೂರು ಪಾಡೊಡು ಆಪುಂಡು. ಉಂದು ನನ ಸೋಕು ಫ್ರೈ ಆವಡ್. ಒಂಜೇ ಗಡಿ ತಾರಾಯಿ ಮಲ್ಲ ಒಂಚೂರು ಮಲ್ಲ ತೂದು ಒಂಜಿ ಗಡಿ ತಾರಾಯಿ ಆವುಂಡು. ಉಂದು ಕಜಿಪುನು ನಿಕುಲು ತೂಲೆ ಎಂಜಿನ ಗೊತ್ತುಂಡೆ. ನೆಕ್ ದುಂಬುಲ ಯಾನ್ ಮಟನ್ ಕಜಿಪು ಮಲ್ತುದಿತ್ತೆ. ಆಂಡ ಯಾನ್ ಅಪಗ ತಾರಾಯಿದ ಪೇರ್ ದೆತ್ತ್ ಪಾಡ್ದೆ. ಈ ಸಾರಿ ಇಂಚೆನೆ ಮಲ್ಪುಗ ಅಂದ್, ತಾರಾಯಿಲ ಒಟ್ಟಿಗೆ ಕಡೆದೆ ಮಲ್ಪುಗ ಪಂದ್. ತೂಲೆ ಫ್ರೈ ಆಂಡ್, ತೂಲೆ ಶೋಕ್ ಫ್ರೈ ಆಂಡ್. ಫ್ರೈ ಆವೊಂದು ಬತ್ತುಂಡು, ಒಂಚೂರು ಉಂಡು ಫ್ರೈ ಆವರೆಗ್. ಇಂಚ ಫ್ರೈ ತಾರಾಯಿನ್ ಫ್ರೈ ಮಲ್ತುದು ಮೀನ್ದ ಕಜಿಪುಲ ಮಲ್ಪರೆ ಆಪುಂಡು, ಶೋಕು ಆಪುಂಡು ಮೀನ್ದ ಕಜಿಪುಲ ಫ್ರೈ ಮಲ್ತುದು. ಹೆಚ್ಚ ಮುಸ್ಲಿಮ್ಸ್ನಕುಲು ತಾರಾಯಿ ಫ್ರೈ ಮಲ್ತುದೇ ಕಜಿಪು ಮಲ್ಪುವೆರ್. ಅಕಲ್ನ ಬಾರಿ ಶೋಕು ಕಜಿಪು ಆಪುಂಡು, ಶೋಕು ಆಪುಂಡು ಅಕಲ್ನ, ಟೇಸ್ಟಿ ಆಪುಂಡು ಮಸ್ತ್ ಕಜಿಪು ಅಕಲ್ನ. ಅಂಚ ನಮನೆ ತಾರಾಯಿ ಪಜ್ಜೆ ಪಾಡ್ದು ಇಕ್ಲ ಕಜಿಪು ಮಲ್ಪುವ. ತರಕಾರಿ ಕೂಡ ಲಾಂಬುದ ಕಜಿಪುಗು ಬೊಕ್ಕ ಈ ನಮ ಕನ್ನಿಲ ಕಜಿಪು ಮಲ್ಪುವ. ಐಕ್ ಪೂರ ಇಂಚ ಫ್ರೈ ಮಲ್ತ್ ತಾರಾಯಿನ್ ಫ್ರೈ ಮಲ್ತ್ ಕಜಿಪು ಮಲ್ತುಂಡ ಬಾರಿ ಶೋಕು ಆಪುಂಡು. ತೂಲೆ ಕಲರ್ ಚೇಂಜ್ ಆವೊಂದು ಬತ್ತುಂಡು ತೂಲೆ. ತೂಲೆ ನನ ಬಂದ್ ಮಲ್ಪುಗ. ಯಾವು ಫ್ರೈ ಆಂಡ್, ಕಮ್ಮೆನ ಬರ್ಪುಂಡು. ತಾರಾಯಿ ಫ್ರೈ ಆಯಿನ ಎಂಚ ಗೊತ್ತಾಪುಂಡು ಪಂಡ ನಮಕ್ ಮಸ್ತ್ ಕಮ್ಮೆನ ಬರ್ಪುಂಡು ಅತನ ಗೊತ್ತಾಪುಂಡು. ತೂಲೆ ಸೋಕು ಫ್ರೈ ಆಂಡ್ ತೂಲೆ, ಕಲರ್ಲ ಚೇಂಜ್ ಆಪುಂಡು. ನನ ಬಂದ್ ಮಲ್ಪುಗ. ತುಂಡೆ ಮಸಾಲ ನಮ್ಮ ಕಡೆನಾಗ ಒಂಜಿ ಚೂರು ನೆಕ್ಕ್ ಒಂಜಿ ಒಂಜಿ ಒಂಚೂರು ಒಂಜಿ ಒಂಜರೆ ಚಮಚದಾತ್ ಸವಿತ ಪೊಡಿ ಪಾಡೊಡು, ಬಾರಿ ಸೂಪರ್ ಆಪುಂಡು. ಒಂಜಿ ಒಂಜಿ ಚಮಚಲ ಯಾವು, ಒಂಜಿ ಒಂಜರೆ ಚಮಚದಾತ್ ಸವಿತ ಪೊಡಿ ಪಾಡೊಡು, ಸೂಪರ್ ಆಪುಂಡು, ಬಾರಿ ಟೇಸ್ಟಿ ಆಪುಂಡು ಕಜಿಪು, ಎಡ್ಡೆ ಆಪುಂಡು. ಪಂಜಿದ ಕಜಿಪುಗು ಮಸಾಲ ನೆನ್ನೆ ನಮ ಪಾಡ್ನತೆ, ಐಕ್ ಐಕ್ ಒಂಚೂರು ಪಾಡೊಡು, ಎಡ್ಡೆ ಆಪುಂಡು. ತೂಲೆ ಎಡ್ಡೆ ಮುಂಚಿ ಒಂಜಿ ಈತ್ ಎಡ್ಡೆ ಮುಂಚಿ, ಜೀರಿಗೆ, ಕೊತ್ತಂಬರಿ, ಓಮ ಬೊಕ್ಕ ಒಂಚೂರು ಮೆತ್ತೆ. ನಮ್ಮ ನೆನ್ನೆ ಒಂಜಿ ಮಸಾಲೆ ಒಂಜಿ ಪೊಡಿ ಮಲ್ಪುಗ. ಅವು ಸಣ್ಣ ಆವೊಡ್ಂಡ ಮಸಾಲೆ ಪೊಡಿ ಮಲ್ಪೊಡು. ನೆನ್ ಒಟ್ಟು ಪಾಡ್ದ್ ಪೊಡಿ ಮಲ್ಪುಗ. ನಮ್ಮ ಒಂಚೂರು ನೆಟ್ಟೆ ಮಸಾಲ ಪಾಡುಗ. ಈತೆ ಒಂಜಿ ರಡ್ಡ್ ಚಮಚದಾತ್ ಪಾಡ್ಲೆ, ಪೂರ ಪಾಡೊಚ್ಚಿ. ಉಂದು ಒಂಜಿ ಕಜಿಪು ನಿಕುಲು ಟ್ರೈ ಮಲ್ತ್ ತೂಲೆ, ಮಸ್ತ್ ಸೂಪರ್ ಆಪುಂಡು, ಬಾರಿ ಸೋಕು ಆಪುಂಡು ಮಟನ್ದ ಕಜಿಪು. ಮಸ್ತ್ ನೈಸ್ ಆಂಡ್ ತೂಲೆ. ನೆಕ್ಕ್ ಒಂಚೂರು ಈತ್ ಪುಲಿ ಆವು, ಪುಲಿ ಪುಲಿ ಕಜಿಪು ಆವರೆ ಬಲ್ಲಿ ಮಟನ್ದ. ಮೀನ್ದ ಕಜಿಪು ಆಂಡ ಚೂರು ಚೂರು ಪುಲಿ ಪುಲಿ ಆಂಡ ಎಡ್ಡೆ ಆಪುಂಡು. ಮಣ್ಣೆಲ್ಲ ಮೆಕ್ಕೆ ಪಾರ್ದು ಒಟ್ಟಿಗೆ ಗ್ರೇವಿ ಮಸಾಲ ಮಲ್ಪ ಕಡೆಕ್ಕ ಒಂತೆ ನೀರು ಆ್ಯಡ್ ಮಲ್ಪುಗ. ಅನ್ನ ಸಣ್ಣ ಕಡೆಯೋಡು ಗೊತ್ತುಂಡೆ. ನೆಕ್ ಉಂದು ಉಂದು ಲುಂಬಾರ ಉಂಡತೆ ಜಿನ ñೋಲಿ ñೋಲಿ ಜಾರುಂಡು, ಬೆಚ್ಚ ಬೆಚ್ಚ ನೀರು ಮೈಪೋಡು. ಐಡ್ದಕ್ಕೊಂದು ತಪ್ಪು ಪಾಡೋಡು, ಇಜ್ಜಿಂದ ತಪ್ಪು ಪಾಡೋಡು. ಐಟ್ ಇಂಚ ಪುರಿಂಚೋಡು ಸೋಕು ಒಟ್ಟಿಗೆ. ಒಂದಿತ್ತ ನೀರು ಬೆಚ್ಚ ಉಂಡು, ಒಂದಿತ್ತ ಒಂದು ನೀರು ಹರಪ್ಪಾಡು. ಯಾನ್ ಬೆಚ್ಚ ನೀರು ಮೈತಿಂದ ಬಂಡ ಒಂಥರ ಜಾರಿ ಲೆಕ್ಕ ಆಪುಂಡು ಐಕ್. ಬೆಚ್ಚ ನೀರುಡು ನೆನ್ನ್ ಒಟ್ಟಿಗೆ ಪುರಿಂಚೋಡು ಅತನ ಶೋಕು ಆಪುಂಡು ಬೊಕ್ಕ ಮಸ್ತ್ ಮಲ್ಲ ಮಲ್ಲ ಮಾಸ ಇತ್ತುಂಡ ಐನ್ ಕಟ್ ಮಲ್ಪೊಡು ಎಲ್ಯ ಮಲ್ಪೊಡು ನೀರು ಬೆಚ್ಚ ಉಂಡು ಬೆಚ್ಚ ನೀರು ಪಾಡ್ದೀನಿ ಯಾನ್. ಇಂಚ ಒಟ್ಟಿಗೆ ಲುಂಬೋಡು ಇಜ್ಜಿಂದ ತಪ್ಪುಲ ಬೊಕ್ಕ ಈ ಮಾಸನ್ಲ ಒಟ್ಟಿಗೆ ಲುಂಬುಂಡ ಸೋಕು ಐತ ಈ ñೋಲಿ ñೋಲಿ ಪೂರ ಉಂಡತೆ ಅವು ಪೂರ ಸೋಕು ಪೋಪುಂಡು ಅಂಚೆನೆ ರಡ್ಡ್ ಮೂಜಿ ಸರ್ತಿ ಲುಂಬೋಡು ಸೋಕು ರಡ್ಡ್ ಮೂಜಿ ನಾಲ್ ಸರ್ತಿ ಲುಂಬೋಡು ನಾಲ್ ಐನ್ ಸರ್ತಿ ಲುಂಬುಂಡಲ ಎಡ್ಡೆ ಒಂಜಿ ಕಲ್ಲು ಇತ್ತುಂಡ ಕಲ್ಲು ಗುರ್ದು ಉರ್ತುದು ಉಂದು ಮಲ್ತುಂಡಲ ಎಡ್ಡೆ ಬೊಕ್ಕ ಉಂದು ಎಂಚಿನ ಗೊತ್ತುಂಡು ಇಂದು ಪ್ಯೂರ್ ಮಾಸನೆ ಅತ್ತ್ ಉಂದು ಎಲ್ಲು ಮಾಸ ಕನಪುನಿ ಎಂಕುಲು ಹೆಚ್ಚಾದ್ ಎಲ್ಲು ಮಾಸ ಸೋಕಾಪುಂಡು ಅಂಚ ಅವು ಇಂಚ ಲುಂಬುಂಡ ಬೊಕ್ಕ ಕ್ಲೀನ್ ಆಪುಂಡು ಅಂಚ ಅಂಚ ಲುಂಬೊಡು ಇಜ್ಜಿಂಡ ತಪ್ಪುದೊಟ್ಟಿಗೆನೆ ಲುಂಬೊಡು ಬಾರಿ ಕ್ಲೀನ್ ಆಪುಂಡು ಆತನಗ ತೂಲೆ ನಿಕಲೆಗ್ ನನ ಸೋಕು ಲುಂಬುದು ಎಲ್ಯ ಕಟ್ ಕಟ್ ಮಲ್ತ್ ತೋಜಿಪಾವೆ ಯಾನ್ ತೂಲೆ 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 ಉಂದು ಪೂರ ಉಂದು ಪೂರ ಬಾರಿ ಶೋಕು ಆಪುಂಡು ನೆತ್ತ ಕರಿಯಡ ಪೂರ ಆಂಡ ಒಂತೆ ಜಾಸ್ತಿ ಒಂಜಿ ನಾನ್ನೂರು ರೂಪಾಯಿಗ್ ಉಂದು ಮಾಸ ತಿಕ್ಕುಂಡು ಬಜೀ ಎಲ್ಲು ಅವು ಉಂದಂಡ ಉಂದು ಆಪುಜಿ ಎಂಕುಲು ಬಜೀ ಬೋಟಿ ಪೂರ ಪಾಡುವೆರ್ ಅವು ಪೂರ ಹೆಚ್ಚ ಎಡ್ಡೆ ಆಪುಜಿ ಉಂದೆಟ್ ಮಾಸ ಇಪ್ಪುಂಡು. ತೂಲೆ ಇತ್ತೆ ತೂಲೆ ನಮ ಮೂರ್ದು ಮೂರಿಜ್ಜಿ ಸೋಕು ಕುಡುಪುಡು ದೆಕ್ಕುದು ಪಾಡ್ಯ ನನ ತೂಲೆ ನೆಟ್ ಪುರಿಂಚಿ ಪುರಿಂಚಿದ್ ನೆನ್ನ್ ಕಜ್ಪು ಪಾಡ್ರೆಜ್ಜಿ ನೆನ್ನ್ ದಕ್ಕಂಡಾಂಡ್ ನೆಟ್ ಪುರಿಂಚಿ ಪುರಿಂಚಿದ್ ಲುಂಬೋಡು ಇಜ್ಜಿಂಡ ತಪ್ಪೊಡು ಟೇಸ್ಟ್ ಕಮ್ಮೆನಲ ಆಪುಂಡು ಮಸ್ತ್ ಬೊಕ್ಕ ನೆನ್ನ್ ನಮ ಮಲ್ಲ ಮಲ್ಲ ಇತ್ತಿನ ಮಾಸೊಲೆನ್ ಪೂರ ಮೂರುಗ ಎಲ್ಯ ಮಲ್ಪುಗ. ತೂಲೆ ಲುಂಬುದು ಬಾರಿ ಸೋಕಾಂಡ್ ಕ್ಲೀನ್ ಆಂಡ್ ತೂಲೆ ಬೊಕ್ಕ ಒಂಚೂರು ಚೂರು ಉಂದು ಇಜ್ಜಿಂದ ತಪ್ಪು ಅಂಚ ಚೂರು ಚೂರು ಇತ್ತುಂಡ ದಾಲ ಆಪುಜಿ ಚೂರು ಚೂರು ಉಂಡು ತೂಲೆ ನೆಟ್ ಇಜ್ಜಿಂದ ತಪ್ಪು ನಿಕುಲು ಒಂಚಿನ ಟ್ರೈ ಮಲ್ಪುಲೆ ಫ್ರೆಂಡ್ಸ್ ಮಸ್ತ್ ಕ್ಲೀನ್ ಆಪುಂಡು ñೋಲಿ ñೋಲಿ ಪೂರ ದಾಲ ಉಪ್ಪುಜಿ ಕ್ಲೀನ್ ಆಪುಂಡು ಅಂಚ ಐನಾಂಜಿ ಸರ್ತಿ ಲುಂಬುಲೆ ಇಜ್ಜಿಂದ ತಪ್ಪು ಪೊಜಂಕ್ ಪೊಜಂಕ್ ದೈಟೆ ಪೊಡಿ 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 ಆವೊಡು ತಪ್ಪು ಬೆಚ್ಚ ನೀರು ಮೈತುದು ಕ್ಲೀನ್ ಆಪುಂಡು ಒಂಜಿ ವೆಜ್ಜಿಂಡ ಎಡ್ಡೆ ಬೊಕ್ಕ ಒಂಚೂರು ಚೂರು ಇತ್ತುಂಡ ಮಲ್ಲ ಇಜ್ಜಿ ನನ ನಮ ನೀರುಳ್ಳಿ ಪೂರ ಮೂರ್ದು ಪಾಡ್ದ್ ನೀರುಳ್ಳಿ ಪೂರ ಮೂರುಗ ಕಮ್ಮೆನ ಬರೊಂದುಂಡು ತೂಲೆ ಮಸ್ತ್ ಪಂಡ ಮಸ್ತ್ ಸೋಕು ಆಪುಂಡು ಮಸಾಲ ಸೋಕು ಆವೊಡು ಮಸ್ತ್ ಟೇಸ್ಟಿ ಆಪುಂಡು ಕಜಿಪು ಬೊಕ್ಕಲ ನಮ ದಿಕ್ಕೆಲ್ಡ್ ನೆನ್ನ್ ಬೆಯ್ಯರೆ ದೀಕ ಮಸ್ತ್ ಬೆಯ್ಯೋಡು ಮಸ್ತ್ ಬೆಯ್ಯಿಂಡ ಸೋಕು ಆಪುಂಡು ದಿಕ್ಕೆಲ್ ಬೆಯ್ಪಾಗ ಗ್ಯಾಸ್ ಡ್ದಲ ಪಂಡ ಒಂಜಿ ಮುಕ್ಕಾಲು ಗಂಟೆ ಬೆಯ್ಯೋಡು ಉಂದು ಸೋಕು ಬೆಯ್ಯೋಡು ನಮ ಬಲ್ಲೆ ನನ ಕಜಿಪು ಮಲ್ಪುಗ ಒಂಜಿ ರಡ್ಡ್ ಗಂಟೆ ನೀರುಳ್ಳಿ ಬೊಕ್ಕ ಒಂಜಿ ಗಂಟೆ ಬೆಳ್ಳುಳ್ಳಿ ಈತ್ ನೆಕ್ಕ್ ಪಾಡೊಡು ಮೂರ್ದು ಬೊಕ್ಕ ಒಟ್ಟಿಗೆ ಉಪ್ಪು ಮಂಜಲ್ದ ಪೊಡಿ ಪೂರ ಮಿಕ್ಸ್ ಮಲ್ತುದು ಬೆಯ್ಯರೆ ದೀಕ ಬಲ್ಲೆ ಒಂಜಿ ಕಂಡೆ ಟೊಮೆಟ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ರಡ್ಡ್ ಕಂಡೆ ನೀರುಳ್ಳಿ ನೆನ್ನ್ ಒಗ್ಗರ್ಣೆ ದೀವರೆ ಇಜ್ಜಿ ದಾಯೆ ಗೊತ್ತುಂಡೆ ಮಸ್ತ್ ಎಣ್ಣೆದ ಪಸೆ ಕುರಿತ ಮಾಸ ಐಕ್ ಒಗ್ಗರ್ಣೆಡ್ ದೀಯರೆ ಬಲ್ಲಿ ಅಂಚೆನೆ ದೀಕ ನಮ ದಿಕ್ಕೆಲ್ಗ್ ನೆಕ್ಕ್ ಉಪ್ಪುಲ ಮಂಜಲ್ಲ ಪಾಡ್ಗ ಮಂಜಲ್ ಪಾಡ್ಯ ಒಂಜಿ ಈತ್ ಉಪ್ಪು ಪಾಡ್ಗ ನೆನ್ ಪೂರ ಒಟ್ಟಿಗೆ ಪುರಿಂಚಿದ್ ಶುಂಠಿ ಪಾಡೊಡುಂದು ಇಜ್ಜಿ ಶುಂಠಿ ಆನೆ ಕಡೆ ಪಾಡ್ದೆ ಮಸಾಲೆಗ್ ಶುಂಠಿ ಕಾಯಿ ಮುಂಚಿ ಪೂರ ಬೊರ್ಚಿ. ಬೆಯ್ಯರೆ ದೀಕ ಬೆಯ್ಯೊಂದು ಬತ್ತುಂಡು ಫ್ರೆಂಡ್ಸ್ ಒಂಜಿ ಚೂರು ಉಂಡು ಬೆಯ್ಯರೆ ಬೆಯ್ಯೊಂದು ಬತ್ತುಂಡು ಬೊಕ್ಕ ಎಂಚಿನ ಗೊತ್ತುಂಡೆ ನಮ ಮಸ್ತ್ ಒಂಜಿ ಟೇಸ್ಟಿ ಆದ್ ಕಜ್ಪು ಮಲ್ತಂಡ ಜೋಕುಲು ಪೂರ ಶೋಕು ತಿನ್ಪೆರ್ ಎಡ್ಡೆ ಆಪುಂಡು ಬೊಕ್ಕ ಎಂಕಲ್ನ ಇಲ್ಲಡ್ ಮಟನ್ ಕಜಿಪು ಯಾನ್ಲ ಎನ್ನ ಮಗೆಲ್ಲ ಬುಂಡ ಬೊಕ್ಕ ಏರ್ಲ ತಿನ್ಪುಜಿ ಕನೈದು ಕನೈದು ಎನ್ನ ಮಗಲೆ ಕನೈದು ತಿನ್ಪುಜೋಲ ಆಲ್ ಬೊಕ್ಕ ಎನ್ನ ಬೊಂಬಾಯಿಡ್ ಉಲ್ಲೆರ್ ಅತ್ತಿಗೆ ಬೊಕ್ಕ ಮೆಗ್ದಿ ಮೈತುನನಕುಲೆಗ್ ಪೂರ ಮಟನ್ ಪಂಡ ಮಸ್ತ್ ಇಷ್ಟ. ಬೊಕ್ಕ ಎನ್ನ ಅಕ್ಕನಕುಲೆಗ್ ಕೊಯ್ಲಾಡ್ ಎನ್ನ ಮಲ್ಲಕ್ಕಾಗ್ ಬೊಕ್ಕ ಮೆಗ್ಗ್ಯಾಗ್ ಬೊಕ್ಕ ಎನ್ನ ಎಲ್ಯಕ್ಕಗ್ಲ ಮಟನ್ದ ಕಜಿಪು ಎಂಕ್ಲ ಫ್ಯಾಮಿಲಿಡ್ ಮಾತೆರೆಗ್ಲ ಎನ್ನ ಫ್ಯಾಮಿಲಿಡ್ ಮಾತೆರೆಗ್ಲ ಮಟನ್ದ ಕಜಿಪು ಇಷ್ಟ. ಅಂಚ ಬೊಕ್ಕ ಮೆರ್ನ ಫ್ಯಾಮಿಲಿಡಿಲ್ಲ ಆಯಗ್ ಎನ್ನ ಎಲ್ಯ ಮೈತನಗ್ ಮಟನ್ ಬೊಕ್ಕ ಅಲೆ ಚಿತ್ರಾಗ್ ಪೂರ ಅಕ್ಲೆ ಮಟನ್ದ ಕಜಿಪು ಪಂಡ ಮಸ್ತ್ ಇಷ್ಟ ಅಕ್ಲೆಗ್ ಶೋಕ್ ತಿನ್ಪೇರು. ಅಂಚ ಅಕ್ಲೆ ಪಂಜಿ ಪಂಡಲ ಇಷ್ಟ ಎಂಕ್ಲ ಪಂಜಿ ಪಂಡ ಮಸ್ತ್ ಇಷ್ಟ ಎಂಕ್. ಅಂಚ ಎನ್ನ ಮೆಗ್ಗಿ ಪಂಜಿ ಪೂರ ತಿನ್ಪುಜೆ ಬೊಕ್ಕ ಎನ್ನ ಅಕ್ಕನಿಲ್ಲಲ್ಲ ಪಂಜಿ ಪೂರ ಮಲ್ಪುಜಿ. ಈ ಸಾರಿ ಎಂಕುಲ್ಲ ಪಂಜಿ ಮಲ್ಪಂದು ಮಸ್ತ್ ಸಮಯ ಆಂಡ್ ಪಂಜಿ ಮಲ್ತೀಜಿ. ತೂಕ ನಮ್ಮ ಮಟನ್ ಬೇಯ್ತುಂಡ ತೂಕ ಬೇಯ್ತಿನಿ ಐಕ್ ಮಸಾಲ ಪಾಡ್ದು ಬೊಕ್ಕ ಐಕ್ಲ ಕೊತ್ತಂಬರಿ ಸೊಪ್ಪು ಕೂಡ ಮೇಲ್ಗ್ ಬಿರ್ಕೋಡು ಶೋಕ್ ಆಪುಂಡು. ನಿಕುಲ್ದು ಒಂಚೇನೆ ಟ್ರೈ ಮಲ್ತ್ ತೂಲೆ. ತೂಲೆ ಬೇಯೋಂದು ಬತ್ತುಂಡು ತೂಲೆ. ನಮ ತೂಲೆ ಎಣ್ಣೆ ಎಣ್ಣೆ ಉಂಡು ತೂಲೆ ಐಟ್ ಎಣ್ಣೆ ಉಂಡು ಯಾನ್ ಎಣ್ಣೆ ದೀತುಜಿ ದಾಯೆ ಪಂಡ ಮಸ್ತ್ ಐಟ್ ನೆಯ್ಯಿ ಬರ್ಪುಂಡು ತೂಲೆ ಐಕ್ ಎಣ್ಣೆಡ್ ದೀತುಜಿ ಯಾನ್ ಇಂಚೇನೆ ದೀಯೆ. ಅಂಚ ಬೇಯ್ತು ನನ ಮಸಾಲ ಪಾಡುಗ ಮಸಾಲ ತೂಲೆ. ಒಂತೆ ಗಸಿ ಆಂಡ ಒಂಚೂರು ಆತ್ ಗಸಿ ಬೊರ್ಚಿ ಒಂತೆ ನೀರು ಕೊಟ್ಟುಗ. ಈ ತಿಪ್ಪಾಡು ತೂಲೆ ಗಸಿ ಗಸಿ ಆಂಡ್ ಮಸ್ತ್ ಗಸಿ ಲಡ್ಡೆ ಆಪುಜಿ. ಮಟನ್ದ ಸಾರೆ ಸೋಕ್ ಆಪುಂಡು ಆಂಡ ಯಾನ್ ಮಸ್ತ್ ಸಾರು ಮಲ್ಪುಜಿ ಒಂತೆ ಗಸಿ ಗಸಿ ಇಪ್ಪಾಡು ತೂಲೆ. ಉಂದು ಸೋಕು ಕೊದ್ಯಾಡು ತೂಲೆ ಕೊದ್ಯೋಂದು ಬತ್ತುಂಡು ತೂಲೆ. ಮಸ್ತ್ ತೆಲುಪುಲತ್ತು ಗಸಿಲತ್ತು ಅಂಚ ಮಲ್ತದೆ ತೂಲೆ ಕೊದ್ಯೋಂದು ಬತ್ತುಂಡು. ನೆಕ್ಕ್ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಬಿರ್ಕುಗ ಇರ್ದ್ ಬೊಕ್ಕ ಕುಡ ಒಂಚೂರು ಕೊದ್ಯಾಡು ಒಂಜಿ ಪುಂಡಿ ಕೊತ್ತಂಬರಿ ಸೊಪ್ಪು ಯಾವು ತೂಲೆ. ಏತ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಯ ತೂಲೆ ಆತ್ ಕಜಿಪು ಎಡ್ಡೆ ಆಪುಂಡು ಕುರಿತ ಮಾಂಸದ ಟೇಸ್ಟಿ ಆಪುಂಡು ಕಜಿಪು ಕಮ್ಮೆನಾದ್ ಶೋಕ್ ಆಪುಂಡು. ಬೊಕ್ಕ ನಮಕ್ ಐಕ್ ಗರಂ ಮಸಾಲ ಪಾಡೊಡೆ ಆಪುಂಡು. ಗರಂ ಮಸಾಲ ಪಾಡ್ಜಿಂಡ ಆಪುಜಿ ಕೆಲದಕ್ಲೆಗ್ ಗರಂ ಮಸಾಲ ಇಷ್ಟ ಆಪುಜಿ ಆಂಡ ಗರಂ ಮಸಾಲ ಪಾಡೊಡು ಅವು ಕಮ್ಮೆನ ಗರಂ ಮಸಾಲದ ಕಮ್ಮೆನ ಬರೋಡು ಐಕ್ ಕುಡೊರ ಕೊದ್ಯಾಡು ಇಡೀ ಕುಡ ಮುಚ್ಚಿದ್ ಬುಡ್ಕ. ವಾ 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 ತೂಲೆ ಸೂಪರ್ ಆಂಡ್ ಕಮ್ಮೆನ ಬರೊಂದುಂಡು. ವಾ ಭಾರಿ ಸೂಪರ್ ಆಂಡ್ ಕಜಿಪು ತೂಲೆ ಮಟನ್ ಕಜಿಪು ರೆಡಿ ಆಂಡ್. ನೆಕ್ಕಿತ್ತೆ ತೂಕ ಎಂಚಿನ ರಾಗಿ ಮುದ್ದೆ ಮಲ್ಪುಗ ಅಂದ್ ಪನೊಂದುಲ್ಲೆರ್. ರಾಗಿ ಮುದ್ದೆ ಮಲ್ತುಂಡ ಇನ್ಲ ತೋಜಿ ಪಾಡುವೆ ಯಾನ್ ಇಜ್ಜಿಂದಂಡ ಉಂದು ಮಟನ್ದ ಕಜಿಪು ಮಾತ್ರೆ ತೂಕ ಎಂಚಿನ ಆಪುಂಡು ತೂಕ ಗೊತ್ತಾಂಡತೆ ಉಂತುಲೆ. ಗ್ಯಾಸ್ ಬಂದ್ ಮಲ್ತೆ ಆಂಡಲ ಕೊದ್ದಿ ಉಂತುಲೆ ದಿಕ್ಕೆಲ್ಲೆ ಮಲ್ಪುಗ ಅಂದಿತ್ತೆ ಮಸ್ತ್ ಬರ್ಸ ಉಂಡು ಪಿದಾಯಿಗ್ ಒರ ಕನಕನಾರ ಪೂರ ಪೋಡು ಗ್ಯಾಸ್ ದೀಯೆ. ರಾಗಿ ಮುದ್ದೆ ಮಲ್ಪುಗ ಪನೊಂದುಲ್ಲೆ ಉಲ್ಲೆರ್ ಜೋಕುಲು ಒಂಜಿ ಮಲ್ತೆಡ್ಡ ಐನ್ಲ ನೆತ್ತ ವೀಡಿಯೋದೊಟ್ಟಿಗೆ ಯಾನ್ ಪಾಡುವೆ ಇಜ್ಜಿಂದಂಡ ಇಜ್ಜಿ ತೂಕ ಇಂಜಿನ ಅಲ್ಪೇರು ತೂಕ. ಉಲ್ಲೆ ರಾಗಿ ಮುದ್ದೆ ಮಲ್ಪುಗ ಅಂದ್ ಕೊಡಿ ಪತ್ತೊಂದತ್ತ ತೂಲೆ. ರಾಗಿ ಹಿಟ್ಟು ಬಿಸಲ ದೆಪ್ಪುಗ ಅವ್ವ ಮಧ್ಯರದಿಯ ಒಂತೆ ರಾಗಿ ಪಾಡ್ದು ಒಂತೆ ಪಾಡ್ದು ಕುಂದಾವೊಡು ಐರ್ದ್ ಫುಲ್ಲು ಪಾಡ್ಂಡ. ತುಪ್ಪ ಪಾಡೋಡು. ನನ ಉಂಡೆ ಕಟ್ಟುಂಡು ಬೊಕ್ಕ ಅಂಟಾಯಿನದ ಮಾತುಲೆ ಅಂಟಾಯಿನಿರ್ದು ಕುಂಡೆ ಕಟ್ಟೋಡು, ಚೂರು ಚೂರೆ ಪಾಡೋಡು ತಿರ್ಗಾವಡೆನ. ಮತ್ತ ಹಾಕೊಂಡಿ. ಹ್ಞೂ, ಆಪುಂಡು ಬುರ್ಚಂದಪ್ಪ. ಒಂದು ಬಕೆಟ್ ಹಾಕೊಂಡು. ಒಂಜೆ ಬಕೆಟ್ ಯಾವ ಪಕ್ಕಡೆ ಚಿನ್ನದ ಯಾನ ಇನ್ನು ಒಡೆತ್ತಿನ ಪಕ್ಕಡೆ ಆಯ್ತಾ? ಹೌದು. ನಾನು ಕೋರಿ ದಾಚು ಮಲ್ಪುಗ ಅಂದ ಕಿಟ್ಟಿಪ್ಪುನ ಐನ್ ಬಾಡು ಜನ. ಅದು ಹತ್ತೋಡ ತಗೋ ಹತ್ತೆ ಕುಡೋರಂತ ನೀರು ಬಾಡೋಡು. ಪೂರ ಬಾಡೋಡು ಕುಡ ಪೂರ ಬಾಡ್ನಾತ. ಪೂರ. ಮಟನ್ದ ಕಾಜಿಪುಲ ರಾಗಿ ಮುದ್ದೆ ಅಲ್ಲ ಸೂಪರ್ ಆಪುಂಡು. ಕೈ ಪೊತ್ತುನ ತನ್ನ. ಅವು ಆತು ಬೆಚ್ಚ ಆಗುದು. ಸರಿ ಅಂಟು ಕಟ್ಟೋಡದ. ಹ್ಮ್. ತುಲೆ ಅವು ನನ್ನ ತುಲೆ ಆಂಡ್ ನನ್ನ ಮುದ್ದೆ ಆಲ್ತಂಡ ಅಂದು ಅಲ್ಲ ಬನಲೆ ದಡೀರ್ದು ಬುಡೋಡು ಅಂಚ. ನೆಯ್ಯಿ ಬಾರ್ದು ಪ್ಲೇಟ್ ನೆಯ್ಯಿ ಬಾರ್ದು ಅಂಚ ಆಲ್ಪನದ ಐಕ್ದಿಲ್ಲ. ಸಿದ್ಧ ಮುದ್ದೆ ಅಲ್ಲ ಮಟನ್ನ ಕಜಿಪ್ಪು ರೆಡಿ ಆಂಡದಲ್ಲೇ. ಮಟನ್ದ ಕಜಿಪ್ಪುಲ ರಾಗಿ ಮುದ್ದೆ ಅಲ್ಲ ಸೂಪರ್. ಭಾರಿ ಶೋಕ ಆತಂತುಕ ತಿನ್ಕಾರ ಮತ್ತಲ್ಲಿ ಹಿಂಗೆ ರಾಗಿ ಮುದ್ದೆ ತಿನ್ನಾರ ಇಪ್ಪುಜಿ ಮಾತ್ರೆ ಬುಲ್ಕ ನಿಂಗೋಡಿಗೆ ಹೊರ ನಿಂಗಿದ್ದು ಒಂದು ಏದಿನ ಅಂಡ ನೆಟ್ಟದ ಬೇನೆತ್ತು ಸುಮಾರು ದಿನ ಬುಲ್ಕ ನಿಂಗಿದ್ದು ಯಾನ್ ಉರ್ಪೆದ ಅಣ್ಣ ಮುರಾಂದ ಬೇನೆನೆ ಪೋತುಜಿ ನಾನಲ್ಲ ತಲೆ ಮುರ್ಕ ತಿನ್ನೋಡು. ಸೂಪರ್ ಆತುಂಡು. ಕೊತ್ತಂಬರಿ ಸೊಪ್ಪುದ ಕಮ್ಮೆನ ಭಾರಿ ಶೋಕ ಆತುಂಡು. ಹ್ಞೂ. ಬುಲ್ಕನಿಂಗೋಡುಗೆ. ಭಾರಿ ಸೋಕು ಪಂಡ ಭಾರಿ ಸೋಕು ಆತಂದು ಕಜಿಪು ಫ್ರೆಂಡ್ಸ್. ತುಂಬ ಟೇಸ್ಟಿ ಆತುಂಡು. ನಿಕುಲು ಒರ ಟ್ರೈ ಮಲ್ಪುಲೆ. ಭಾರಿ ಸೋಕು ಆತುಂಡು. ಬೇಡ, ತಿನ್ನು. ರಾಗಿ ಮುದ್ದೆ ತಿನ್ಪಾತ. ಹ್ಞೂ ಹ್ಞೂ. ರಾಗಿ ಮುದ್ದೆ ನೀರು ಅಂಚ ಅನ್ಪೀರಿ ಹೌದದಿ? ರಾಗಿ. ಆನ ಮುದ್ದೆ ಅಂತೀನಿ ಬಿಡಿ ನಾನು. ಇಂಚ ಮುರ್ಕೋಡು ಫಸ್ಟ್, ಇಂಚ ಅನ್ಪೋಡು. ಹೆಂಗೆ ರಪ್ಪ ಅಂಡೆ ಎಂಕಲ್ನ ಬೊಕ್ಕ. ಹ್ಞೂ, ರೂಬಿ ಕೊರೊಂತುಂಡು. ರಾಗಿ ರಾಗಿ ಮುದ್ದೆ ಅಲ್ಲ, ಮಟನ್ ಗಸಿಲ ಮಸ್ತ್. ಎಂಕಂತು ಮಸ್ತ್ ಸೂಪರ್ ಆಂಡ್. ಎಂಚ ರಾಗಿ ಮುದ್ದೆ ಮಲ್ಪುನಂದ್ಲ ತೂಯರತೆ ಫ್ರೆಂಡ್ಸ್. ನಿಕುಲು ನಿಕುಲು ಅವರ ಖಂಡಿತ ಟ್ರೈ ಮಲ್ಪುಲೆ. ಬಾರಿ ಸೂಪರ್ ಆಯಿನ ಕಜಿಪುಲ ರಾಗಿ ಮುದ್ದೆ ಅಲ್ಲ. ಇತ್ತ ಈ ಬೆಚ್ಚ ಬೆಚ್ಚ ಬರ್ಸ ಬನ್ನಾಗ ತಿನ್ನೋಡು ಭಾರಿ ಶೋಕ ಆಪುಂಡು, ಮಸ್ತ್ ಶೋಕ ಆಪುಂಡು. ಎಡ್ಡೆ ಅಲ್ಲ, ಆರೋಗ್ಯಕ್ಕೂ ಭಾರಿ ಎಡ್ಡೆ ರಾಗಿ ಮುದ್ದೆ. ಆಯ್ನಾತ್ ಈ ವಿಡಿಯೋನ ಶೇರ್ ಮಲ್ಪುಲೆ. ಬೊಕ್ಕ ಮಸ್ತ್ ಜನ ಕಡಪುರ್ಲೆ ಈ ವಿಡಿಯೋ. ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಫ್ರೆಂಡ್ಸ್. ಫಸ್ಟ್ ಏರ್ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲು ಒಂದು ಸಬ್ಸ್ಕ್ರೈಬ್ ಮಲ್ತದ್ದು ಲೈಕ್ ಕೊರ್ರೆ ಮರಪೊಚ್ಚಿ. ಬೊಕ್ಕ ಕಮೆಂಟ್ ಎಲ್ಲ ಪಾಡ್ಲೆ. ಓಕೆ ಫ್ರೆಂಡ್ಸ್, ಬಾಯ್. ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುಗ. ಇಂಚ ಸೂಪರ್ ಆತೆ. Bye friends.